ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್. ಸೊ ಆಲ್ರೆಡಿ ತಮ್ಮನೇಲಿ ತೂತ್ ಗೊತ್ತಾರಿಪ್ಪು ದಾದಾ ಪಂದ. ಸೊ ಎಸ್ ನಮ್ಮ ಸರ್ಕಸ್ ಮೂವಿ ಇದುವರೆಗೂ ಒಂದಲ್ಲೇ ದ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಅವ್ರನ್ನ ಹೊಸ ಮೂವಿ ಬಂದಂತೆ ಸರ್ಕಸ್ ಅವತ್ತು ವರೆಗೂ ಒಂದು ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಟು ಅಂಚಿನಿ ಅಲ್ಲ. ಸೊ ಒಂದು ಬ್ಲಾಗ್ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಾಡಿ ಬಂದತೋಲೆ ನಮ್ಮ ಎಂಚ ಉಂಡು ಪಂದ್ರೊಳಗೆ ಉಪ್ಪ ಅನ್ಪ. ಓಕೆ ಚಲೋ ಫುಯ್. I'm so excited. Yes, so it's my outlook. Circus. Back to circus. ನಮ್ಮನೆ ಸರ್ಕಸ್ ಇತ್ತೆ ಪುರ. Yes. Circus. ಚೀಟ್ ಒಮ್ಮೆ ನಮ್ಮ ಗೊತ್ತು ಮೈರು ಒಮ್ಮೆ ಅಬಿಲ್ಲದೆ ಅಬಿ ಡೋರ್ ಒಮ್ಮೆ ಮರ್ಲಿ ಡೋರ್ ಒಮ್ಮೆ ತಗೊಂಡು ಬಂದಿದ್ದೆ ಇಲ್ಲಿ ಕುತ್ಕೊಂಡು ಕೈ ಮೈರು ಅವನನ್ನ ಗೋರಿ ಬಂತು ಹೋಯ್ತು ಡೋರ್ ಒಳಗೆ ಹೋಗ್ತಿರ್ತಾರೆ ಫುಲ್ ನಮ್ಮನೆ ಒಂದು ಇಲ್ಲಿ ನಾ ಇಂಚಿಗೆ ಮೇ ಓ ಓಂಕ್ರ ಹಂಚಿದ ಗಂಟೆ ಬಿಡ್ತಾ ಅಂದು ಬಾರ ವಿಕ್ರಾಂತ್ ರೋಣಗಲ ಬರ್ತಿನ ಹೆಂಚಿನ ಗೊತ್ತ ಬಂಡ ಸಖತ್ ಕಾಮಿಡಿ ಹೆವಿ ಇತ್ತಂಡ. ಸೊ ಇತ್ತೆ ಉಂಡು ಸೀರಿಯಸ್. ಸೊ ತೂದು ಎಂಚೆತ್ತಿನ ಪಂದ ಪನ್ಪ. ಸೊ ಟೋಟಲಿ ಮಸ್ತ್ ಖುಷಿ ಖುಷಿ ಅಂಟ ಆಫ್ಟರ್ ಅ ಲಾಂಗ್ ಟೈಮ್. ಮೂವಿ ಸೂಪರಾ ಬರ ಬರಕುತುವಲ್ ಹೇಳತ್ನಾ ಈ ಧರ್ಮ ಏನು ಕಾಸು ಕೊಡ್ದು ತೂಕ ನಾನು ಧರ್ಮ ಏನು ಬರುತ್ತೆ ಧರ್ಮ ತುಯ್ದ ಇದು ನಮ್ಮ ಸರ್ಕಸ್ ಮೂವಿ ಇತ್ತು ಮಸ್ತ್ ಮಸ್ತ್ ಸೂಪರ್ ಇತ್ತಂಡ. ಸೊ ಯಾ ಮಸ್ತ್ ಕಾಮಿಡಿ ಇತ್ತಂಡ ಹೇಳ್ದೆ ಒಂದು ವ್ಲಾಗ್ ನಿಗಲೆ ಇಷ್ಟ ಆದಿತ್ತು ಅನ್ನುವೆ. ಸೊ ನಿಗಲೆ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಅಂಚರಿ ನಮ್ಮ ಚಾನಲ್ ಸಪೋರ್ಟ್ ಮಾಡಿ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್.